Recovery ಬರ್ರಿ ಇಜ್ಜಿಲ್ಲಡೆ ಸರ್ಕಾರದ ಕಾನೂನು ಉಂಡತೆ ಈತು ಪುರ ವಿಡಿಯೋ ತೂಪುಜಾರೆ ನೀ ನಾಚಿಗೆ ಆಪ್ತೀನಿ ಬರ್ರಿ ಇಲ್ಲಡೆ ಕೋರ್ಟ್ ನೋಟಿಸ್ ಮನ್ಪ್ಲೆ first R B I licence ಕೊರ್ಲಿ bank pass ಕೊರ್ಲಿ ನಾನು ಫೋನ್ ಅಂತ ಧಮಕಿ ಆಡ್ದಾರೆ ಜಪ್ತಿ ಅನ್ ಇಲ್ಲ ಜಪ್ತಿ ಅನ್ ಬರತ್ತ ನಮ್ಮನ್ ಪ್ಲೇಸ್ ಕಾಗ್ಲಿ ಈರ್ ಬ್ಯಾಂಕ್ ಆಫೀಸರ್ ಜಪ್ತಿ ಅನ್ ಬರೆ ಈರ್ ಏರ್ ಜಪ್ತಿ ಆಡ್ರೆ ಇಲ್ಲಡೆ ಬಂದ ಡಾಕ್ಯುಮೆಂಟ್ ಗೆ ಅಂತಾರೆ ನೀವು ಈ ನಮ್ಮನೆ ಮೋಸ ಅನ್ ಬರ್ದೇ ಇತ್ತು ನಾನು ಸಾರ ಕಂತು ಮಾಡೋದು 5 ಸಾವಿರ ಚಿಲ್ಲರೆ ತಂದು 500 ಎಂಕ್ಲೆ P R K bond micro budget bond original bank passbook receipt original ಪೂರ ಕೊರ್ಲಿ ಕಟ್ಟುವ ಎಲ್ಲ ಕಟ್ಟುವ ಉಂಡ ಇಲ್ಲಡೆ ಬರ್ಪಣೆ ಎಂಕ್ಲೆ ಫೋನ್ ಅಂತ ಫೋನ್ ಮಲ್ಪುಜಿ ದಯ ಫೋನ್ ಮೂಜಿ ನೋಟಿಸ್ ಮಂತುಕ ಕೋರ್ಟ್ ವಾರ್ಡ್ನ ಕ್ರಮ ಬೇರೆ ಸೊಸೈಟಿ ಡಿಪ್ನ ಮ್ಯಾನೇಜರ್ ನಂಟು ಮೇರ್ಲ ಬೋತೇರು ಹೊಸಲಾತಿ ಎಂಕ್ಲಿ ಕಾನೂನು ಪ್ರಕಾರ ಇಂಚೊಂಡ ಕೋರ್ಟ್ ನೋಟಿಸ್ ಮತ ಗೊತ್ತನ ಎಂಕ್ಲಿ ಏತೆ ತಾಂಟ ಅವರನ್ನು ಪೂರ ಗೊತ್ತು ಇಡೀ ಗ್ರೂಪ್ ತಾಂಟ ಮಾಡಿ ಅಂದ ಮುಂದಿಲಾಡೆ ನಿಗಿಲ್ ಕಟ್ಲೆ ಮರೆ ದಿನ ಅಂಚೆ ದಮ್ಕಿ ಎಂಕ್ಲಿ ಅಂತಿರ್ದಿಲ್ಲ ನಿಗಿಲ್ನ ದಮ್ಕಿಡೇ ರಿಕವರಿಯಾ ಎಂಕ್ಲಿ ಕಟ್ಟು ಜೇಬ ನಮ್ಮ ಜವಾಲೋನ್ನ ಕಟ್ಟೊಡೆ ದಾನ್ ದೆತ್ತನೆ ಲೋನ್ ಕಟ್ಟೊಡೆ ತಾ ದೇವರನ ಕುದರ ಅನ್ನ ಅಪ್ಪೆ ಮಂಜುನ ಅತೆ ಚಂದ್ರನ ಅತೆ ಮನ್ಪುನು ಲೋನ್ ಕೊರ್ಪುನ ಈ ನಮ್ಮನೆ ಮಂಜ ಅನ್ ಪರದೇರೆ ಗೊತ್ತುಂಡು ಇದ ಒಂಜಿ ಕಂತು ಕಡಿಜೆ ಏತ್ ಬಡ್ಡಿ ಮಾಡುವಾರ ಇಲ್ಲಿ ಅಂದ್ ಏತ್ ಏತ್ ಈ ಕಂತು ಮಾಡು ಈ ಪಣ್ಣಗಳ ಕೇಂದ್ರ ಇನ್ನ ಜನಕ್ಕಲ್ಲ ಅಂಕಲ್ ಈರ್ನ ಕಾಯ್ದು ಲೋನ್ ಕೊಡ್ತಾರೆ ಇದು ಗೊತ್ತಾ ಇಲ್ಲಡೆ ಬರ್ರಿ ಜೊತೆ ಪರಿಶೀಲನೆ ಸಂದರ್ಭದಲ್ಲಿ ಅಂದೆ ಅತ್ತ ಒಂದು ಎಂಕ ಲೋನ್ ಕಟ್ಟುವ ಅಪ್ಪಗ ಇಲ್ಲಡೆ ಬರ್ರ ಭವಿಷ್ಯದ ಈಗ ವೈಯಕ್ತಿಕ ಕುಟುಂಬದ ಅಭಿವೃದ್ಧಿಯ ಬಗ್ಗೆ ಪಾತ್ರ ಇರುದು ಚಪಾಯಿನ ಮಾಡ್ತದೆ ಸಾಲ ಅಥವಾ ಎಂಕ್ಲು ಕಟ್ಟುವ ಅಂತ ದಿನ ಪಾಡ ಎಂಕ್ಲೆ ಟೈಮ್ ಬಿಡುವಂತೆ ಗೊತ್ತಂడి ಎಂಕ್ ಕಟ್ಟುಜಿದಲ್ಲ ಅಂತಿಜಿ ಎಂಕ್ ಕಟ್ಟುವ ಬಡ್ಡಿ ಜಾಸ್ತಿ ಆಡ ಬಡ್ಡಿ ಲೆಕ್ಕ ಪಾಡ್ರ ಉಂಡು ವಾರದ ಕಂತೆ ಕಟ್ಟುವ ಅಂದೆ ವಾರದ ಕಂತೆ ಕಟ್ಟುವ ಅಂದೆ ಲೇಟ್ ಆದ ನೀವು ಇಲ್ಲ ಇಲ್ಲ ಬರ್ರಿ ರಿಕವರಿ ಬರ್ರಿ ಇಜ್ಜಿ ಇಲ್ಲಡೆ ಕಾನೂನು ಸರ್ಕಾರದ ಕಾನೂನು ಉಂಡತೆ ಗೊತ್ತುಂಡತಾ ರಿಕವರಿ ಬರ್ರಿ ಇಜ್ಜಿ ಇಲ್ಲಡೆ ನೀವು ಈತು ಪುರ ವಿಡಿಯೋ ತೂಪುಜಾರೆ ನೀ ನಾಚಿಗೆ ಆಪ್ತೀನಿ ಬರ್ರಿ ಇಲ್ಲಡೆ ರಿಕವರಿಗೆ ನೀವು ನಾಚಿಗೆ ಆಪನ ಇಜ್ಜೆ ಬನ್ನಿ ಇಲ್ಲಿ ಇಲ್ಲಡೆ ಬರಂಡ ರಿಕವರಿ ಬರಂಡ ಈಗ ಬರೆದು ಬರ್ಲಿ ರಿಕವರಿ ಬತ್ತು ಬರೆದು ಬರ್ಲಿ ಇದು ನೋಟ್ ನೋಟ್ಸ್ ಬರ್ಲಿ ಕೋರ್ಟ್ ನೋಟಿಸ್ ಮನ್ಪ್ಲೆ ಫಸ್ಟ್ ಈರ್ನ ಇಲ್ಲಡೆ ಬತ್ತು ಬಂದದು ವಿಚಾರ ಮಾಡ್ತದೆ ಚರ್ಚೆ ಮಾಡ್ತದೆ ಎಂಕ್ಲಿ ಎಂಕ್ಲಿ ಕಟ್ಟುವ ಎಂಕ್ ಡಾಕ್ಯುಮೆಂಟ್ ಕೊರ್ಲಿ document original document ಕೊರ್ಲಿ R B I licence ಕೊರ್ಲಿ ಬೊಕ್ಕ ಎಂಕ್ಲಿ ಬ್ಯಾಂಕ್ ಪಾಸ್ ಕೊರ್ಲಿ ಬೊಕ್ಕ ನೀವು ಪದೇ ಪದೇ ಬರ್ಪುಂಡ ಬರಂಡೆ ನೀವು ಎಂಕ್ಲಿ ಸ್ಟೇಷನ್ ಫಾಲೋ ನಿಲ್ತು ತೀರ್ನ ಜಪ್ತಿ ಈರು ನಾನು ಫೋನ್ ಅಂತ ಬೆದರ್ ದಪ್ಕೆ ಅಂತ ದಮ್ಕೆ ಆಡ್ದಾರೆ ಎಂಚ ಜಪ್ತಿ ಅನ್ಪ ಇಲ್ಲ ಜಪ್ತಿ ಅನ್ ಬರತ್ತ ನಮ್ಮನ್ ಪ್ಲೇಸ್ ಕಾಗ್ಲಿ ತೀರ ಅನ್ಪ ತೀರ್ನ ಈಗ ಅನ್ಪಲಿ ಇರೆಗೆ ಎಂಜ ಐತೆ ರೆಕಾರ್ಡ್ಸ್ ಬೋಡೈನಿರೆ ಪ್ರೌರ ರೆಕಾರ್ಡ್ಸ್ ಬೋಡೈನ ಆ ರೆಕಾರ್ಡ್ಸ್ ಗಿರ ಆಫೀಸ್ ಅದು ಈರ್ ಈರ್ ಈ ರಾವ್ ಪಂಡ್ರೆ ಗೊತ್ತಾನ ಈ ಜಾಗ officer bank officer ಏನ ಹಾ ಈರ್ ಬ್ಯಾಂಕ್ ಆಫೀಸರ್ ಜಪ್ತಿ ಅನ್ಬಾರೆ ಹಾ ದಮ್ಕೆ ಆಡ್ರಿ ಈರ್ ಏರ್ ಜಪ್ತಿ ಆಡ್ರೆ ಹಾ ಬ್ಯಾಂಕ್ ಆಫೀಸರ್ ಆಜನ ಫಲ್ ಕೇಳಿ ಬೊಕ್ಕ ಎಂಗ್ಲ ಲೋನ್ ತತ್ತನೆ ಗೊತ್ತು ಕಟ್ಟ ಗೊತ್ತುಂಡು ಈಗಲೇ ಅದಾನತಾ ನೀವು ನೋಟಿಸ್ ಕೊರ್ಲಿ ನೋಟಿಸ್ ಕೊರ್ಲಿ ಲೋನ್ ಕೊರ್ನಾಗ ಪಂತೇರು ಯೋಜನಾಧಿಕಾರಿ ಪಂತೇರು ಸೂಪರ್ವೈಸರ್ ಪಂತೇರು ನೀವು ಪದ ಇಲ್ಲಡೆ ಬರ್ರಿ ಗೊತ್ತಾನತಾ ಮೇರ್ಲ ಪಂತೇರು ನೀವು ಮನಪುನ ಅನ್ಪಲಿ ತುಕ ಈಗ ಡಾಕ್ಯುಮೆಂಟ್ ಕೊರ್ಲಿ ಒರಿಜಿನಲ್ ಇತ್ತ ಕೊರ್ಲಿ ಕೊರ್ಲಿ ಫಸ್ಟ್ ಇಲ್ಲಡೆ ಬಂದ ಡಾಕ್ಯುಮೆಂಟ್ ಗೆ ಅಂತಾರೆ ನೀವು ಈ ನಮ್ಮನೆ ಮೋಸ ಅನ್ ಬರ್ದೇ ಇತ್ತು ನಾನು ಸಾರ ಕಂತು ಮಾಡೋದು 5 ಸಾವಿರ ಚಿಲ್ಲರೆ ತಂದು 500 ಐಕ್ ಲೆಕ್ಕ ಉಂಡತ್ತೆ ಅಣ್ಣ ಅವು ಲೆಕ್ಕ ಎಂಗ್ಲ ಗೊತ್ತಾಡತ್ತಾ ರಸೀದಿ ಉಂಡತ್ತೆ ಎಂಚ 4 ಸಾವಿರ ಕಂತು ಮಾಡೋದು 5 ಸಾವಿರ ತೆಪ್ಪರಂಡ ಉಂಡತ್ತ ಅಲ್ಪ 23 ವರ್ಷ ಟರ್ಮ್ ಲೋನ್ ಕಟ್ಟುನ ರಸೀದಿ ಉಂಡತ್ತೆ ಎಂಕ್ಲೆ ಪೂರ ಡಾಕ್ಯುಮೆಂಟ್ ಎಂಗ್ಲೆ ಕರೆಕ್ಟ್ ಉಂದು ಇಲ್ಲಡೆ ಬರ್ರ ಜನ ಎಂಕ್ಲೆ P R K bond original micro budget bond original ಗೊತ್ತಾನದೆ ಬೊಕ್ಕ bank passbook receipt original ಪೂರ ಕೊರ್ಲಿ ಕಟ್ಟುವ ಎಲ್ಲ ಕಟ್ಟುವ ಉಂಡ ಗ್ಯಾರಂಟಿ ಬಾಂಡ್ ಬೋಡಣ್ಣ ಬಾಂಡ್ ದೀದತ್ತೆ ಲೋನ್ ದೆತ್ತನ ಅವು ಒರಿಜಿನಲ್ ಅತ್ತಿಗೆತ್ತ P R K bond P R K bond ಉಂಡ P R K bond ಉಂಡ P R K bond ರಸೀದಿ ಉಂಟು ರಿಸಿಪ್ಟ್ ಉಂಟು ಹಾ ಕೊರ್ಲೆ ಅಂಚೆ ಕೊರ್ಲೆ ಕೊರ್ಲೆ ತುಕ್ಕ ತುಕ್ಕ ಈರ್ ಬಲ್ಲೆ ಹಾತಿರ್ಲಿ ಈರ್ ಇಲ್ಲಡೆ ಇಲ್ಲಡೆ ಬತ್ತು ಉಪದ್ರ ಇಲ್ಲಡೆ ಬರ್ಪಣೆ ಬರ್ಪ ಹಾ ಬರ್ಬಾರ ಬಲೆ ಬಲೆ ನಾನು ನೆಕ್ಸ್ಟ್ ಬಲೆ ಬಲೆ ಫೋನ್ ಒಂದು ಬಲೆ ಫೋನ್ ಒಂದು ಬಲೆ ಫೋನ್ ಮಲ್ಪುಜಿ ದಯ ಫೋನ್ ಮಲ್ಪಡು ಫೋನ್ ಒಂದು ಗೊತ್ತಾಪುನ ಸಾಲ ಕೊಡ್ತಾನೆ ಇರೆಗ್ ಬೊಕ್ಕ ನೀವು ಇಲ್ಲಡೆ ಅದು ಪದೇ ಪದೇ ಕಿರಿಕುಲ ಅನ್ಪುನ ಐಕ್ ಅರ್ಥ ಇಜ್ಜೆ ಬ್ಯಾಂದು ನ್ಯಾಷನಲ್ ಬ್ಯಾಂಕ್ ಸಮಿತಿ ಇಂಚೆಜ್ಜಿ ಮೂಜಿ ನೋಟಿಸ್ ಮನ್ಪೊಡು ಗೊತ್ತಂದೆ ಆಜಿ ತಿಂಗಳು ಒಂಜಿ ವರ್ಷ ಖರೀದಿ ಡ್ಯೂ ಆದುಕ ಮೂಜಿ ನೋಟಿಸ್ ಮಂತುಕ ಕೋರ್ಟ್ ವಾರ್ಡ್ನ ಕ್ರಮ ಪಾಡಿ ಕೋರ್ಟ್ ಪಾಡಿ ಕೋರ್ಟ್ ಪಾಡಿ ನಿಗ್ಲು ನೋಟಿಸ್ ಮೂಜಿ ನೋಟಿಸ್ ಮಾಡ್ಬೇಕು ಮೂಜಿ ನೋಟಿಸ್ ಏತು ದುಡ್ಡು ಮಾಡ್ಬೇಕು ಗೊತ್ತಲ್ಲ ಅಣ್ಣ ಯಾನ ಸೊಸೈಟಿ ಇಟ್ಟ 15 ವರ್ಷ ಸರ್ವಿಸ್ ಗೊತ್ತಾನದೆ ಬ್ಯಾಂಕಿಂಗ್ ರೂಲ್ಸ್ ಗೊತ್ತಾನದಾ ಗೊತ್ತು ಎಂಕ್ಲಿ ಸಾಲ ವಸೂಲಾತಿ ಗೊತ್ತಾನೆ ಡ್ಯೂ ಅದು ಏತ ವರ್ಷ ಅದು ಮೂಜಿ ನೋಟಿಸ್ ಆರ್ಡಿನರಿ ಕಡ ಪುಡ್ದು ಮೂಜಿ ಕಡ ಪುಡ್ದು ಐದು book register notice ಮೂಜಿ ಮಂತದ್ದು ಐದು ಕೋರ್ಟ್ ಮಾಡಿ ಪಾಡ್ಲಿ ಕೋರ್ಟ್ ಮಾಡ್ಲಿ ಕಟ್ಟುವ ತೋರಬೊಂಡ ನಿಯಮ ಉಂಡತ್ತ ಮೇರೆ ನಿಯಮ ಬೇರೆ ಸೊಸೈಟಿ ಡಿಪ್ನ ಮ್ಯಾನೇಜರ್ ನಂಟು ಮೇರ್ಲ ಬೋತೇರು ವಸಲಾತಿಗೆ ಗೊತ್ತಾನೆ ಎಂಕದಾಲ ಪೋದು ಗಲಾಟೆ ಮಂತಿ ಜನ ಅಲ್ಲಿ ಹಾ ಪಕ್ಕ ನಿಗ್ಲು ಎಂಕ್ಲಿ ಕಾನೂನು ಪ್ರಕಾರ ಇಂಚೊಂಡ ಕೋರ್ಟ್ ನೋಟಿಸ್ ಮತ ಗೊತ್ತನ ಕೋರ್ಟ್ ನೋಟಿಸ್ Register ಎಂಕ್ಲು ಪೋತನ procedure ಪ್ರಕಾರ ಎ ಆರ್ ಮುಖಾಂತರ ಬೋದು ನೋಟಿಸ್ ಹೋತನ ಹೋತಾನ ಎಂಕ್ಲದಲ್ಲ ಅವಳ ಕೆಲಸ ರಿಜಿಸ್ಟರ್ ಕಡಪುಡ್ತಾನ ನಿಕ್ಲು ಅಂಚೆ ಕಡಪುಡ್ಲಿ ಸೈನ್ ಪಾಂಡಿ ಆ ತಿಕ್ಕಿದ್ರೆ ಬಿಡ್ಚಾಗ್ಲಿ ಕೊಡ್ಚಿ ಎಂಗ್ಲ ಗೊತ್ತು ನಿಕ್ಲು ಏತೆ ತಾಂಟ ಅವ್ರನ್ನ ಪೂರ ಗೊತ್ತು ಇಡೀ ಗ್ರೂಪ್ ತಾಂಟ ಮನೆ ಅಂದ ಮುಂದಿಲಾಡು ಇಡೀ ಆಗ್ತು ಫೋನ್ ಎಂಕ್ಲಿಗೆ ನಿಗ್ಲು ಕಟ್ಲೆ ಮರೆ ದಿನ ಅಂಚೆ ಜಮ್ಕಿ ಎಂಕ್ಲೆ ಅಂತಿರ್ದಲ್ಲ ಗ್ರೂಪ್ ಅವನಿಗ್ಲ ಅವನಿಗ್ಲ ನಿಗ್ಲ ದಮ್ಕಿಡೇ ನಿಗ್ಲ ನಿಗ್ಲ್ನ ದಮ್ಕಿಡೇ ರಿಕವರಿಯಾ ಎಂಕ್ ಗೊತ್ತು ನನ್ನ ಅಂದೇ ಪಂಪ್ನಿಗೆ ನೀ ಅದು ಗೊತ್ತು ನೀ ಅದನ್ನ ಹಂಗದ್ ಗೊತ್ತು ನಿಗ್ಲಿ ನಿಗ್ಲ ನಿಗ್ಲ ಈತ ನೋಡ ದಮ್ಕಿಡೇ ನಿಗ್ಲ ದಮ್ಕಿಡೇ ರಿಕವರಿ ಹಾಗೆ ದಮ್ಕಿ ಮಾಡದೆ ರಿಕವರಿ ಅಂದು ಎಡ್ಡೆ ಪಾತ್ರ ಎಡ್ಡೆ ಪಾತ್ರ ಎಡ್ಡೆ ಈರೆಗೆ ಸತಿ ಪಂಡಿತ ಎಡ್ಡ ನಿಗ್ಲು ಲೆಕ್ಕ ಕರೆಕ್ಟ್ ಕೊರ್ಪು ಜಾರತ್ತ ಲೆಕ್ಕ ಕುರ್ನಾತ ಮರಮ್ರಾನೆ ಎಂಜಿನ ಲೆಕ್ಕ ಸರಿ ಉಂಡಾ ಎಂತ ಸರಿ ಉಂಡಾ ಸರಿ ಕೂಡ್ಸೋಣ ಬಾಳಿಸೋಣ ಒಂದೇ ಲೆಕ್ಕ ಮಾತುಗಳ ತೂಪ ತೂಪ ಎಂಕ್ಲು ತೂಪ ಅವೇ ಇಂಕ್ಲ ಮೀಟಿಂಗ್ ಆಪ ನಾನು ಬಲ್ಲ ಲೆಪ್ಪ ಬಲ್ಲೆ ಇಂಕ್ಲು ಮಾತ ಬಲ್ಲೆ ನಿರ್ಧಾರ ಕರೆಕ್ಟ್ ನಿರ್ಧಾರ ಕಟ್ಟುವ ಎಂಕ್ಲ ಕಟ್ಟು ಜನ వచ్చి ಬೊಕ ನೀ ಬಲತ್ಕಾರದ ವಸೂಲಿ ಬರ್ರೆ ಈಗಲಿ ನಾನು ನೋಟಿಸ್ ಕಟ್ಟಬಿಡ್ಲಿ ನೀ ಗಾರ್ಡನ್ ಅನ್ಪಾರ ನೋಟಿಸ್ ಕಟ್ಟಬಿಡ್ಲಿ ಏರ್ ಗಲಾಟೆ ಆ ನೋಟಿಸ್ ಕಟ್ಟಬಿಡ್ಲಿ ಅಂಚನ ನೋಟಿಸ್ ಕಟ್ಟಬಿಡ್ಲಿ ನೋಟಿಸ್ ಕಟ್ಟಬಿಡ್ಲಿ ಅಣ್ಣ ಓ ಅಣ್ಣ ನೋಟಿಸ್ ಕಟ್ಟಬಿಡ್ಲಿ ನೋಟಿಸ್ ಅಪ್ಪ ಇಂಕ್ಲೆ ಚಾರ್ಜ್ ಪೂರ 3-4 ಕೋಟಿ ಬೇಜಾರಿಚ್ಚಿ ಮಾನ ಇತ್ತೆ ಬುಡ್ಚಿ ಬುಡ್ಚಿ ಮೂರನೇರ ಬರ್ತಾ ಇರ್ತ ಕುಡು ಕೂಡ ಬರ್ಪುಣೆಂಚಿನ ಪ್ರಾಬ್ಲಮ್ ಎಂಚಿನ ಕೇಳುಗ ಬಂದಾಗ ಬೇತನೇ ಪಾತ್ರ 5 ಲಕ್ಷ ಲೋನ್ ಕೊರಲ್ಲ ಅಂಚನ ಕೊರ್ಪಾರ 5 ಲಕ್ಷ ಲೋನ್ ಕೊರ್ಪಾರ ಸರಿ ಕೊರ್ಪ 5 ಲಕ್ಷ ಲೋನ್ ಕೊರ್ಪ ಸರಿ ಬೋಡು ಸಂದಾರ ಐದು ಕೊರ್ರ 5 ಲಕ್ಷ ಕೊರ್ಲೆ 10 ಲಕ್ಷ ಕೊರ್ಪ ಲಿಮಿಟ್ ಉಂಟು ಅಂಚೆ 10 ಲಕ್ಷ 10 ಲಕ್ಷ 5 ಲಕ್ಷ ಕೊರ್ಲೆ ಕಟ್ಟುವ ಎಂಕ್ ಕಟ್ಟು ಜೀವನ್ ಪೂಜೆ ಬಲ್ಲ ಕಟ್ಟುವ ಎಂಕ್ಲ ಆನ ಪ್ರೊಸೀಜರ್ ಪ್ರಕಾರ ಓಡು ಬೊಕ್ಕ ಎಂಕ್ಲ ದುಮ್ಮದ ಲೆಕ್ಕ ಕೊರಡು ಏತ್ ಲೋನ್ ದೆತ್ತ ಏತ್ ಬಡ್ಡಿ ಕ್ಲೀನ್ ಕೊರಡು ಆಫೀಸು ಬಲ್ಲೆ ಅಂಚ ಕೊರ ನಾಪು ಜಾನ್ ಬರೆದು ಕೊರ್ಪ ಎಂಕ್ಲ ಕಟ್ಟನ ಬರೋ ಲಿಸ್ಟ್ ಉಂಡು ಎಂಕ್ಲ ಅಲ್ಪರ್ದ 24 ವರ್ಷ ನಮ್ಮನ ಗೊತ್ತಾನದೆ ಅಪ್ಪಗೆ ಏರ್ನ ಸತ್ಯ ಏರ್ನ ಸುಳ್ಳಾಪುಂಡು ಆ ನಿರ್ಧಾರ ಯಾಕರಪ್ಪ ಕಟ್ಟುನೆ ಎಂಕ್ಲದಲ್ಲ ಕಾಪುಜಿ ಗೊತ್ತಾನತೆ ಆಫೀಸ್ ಬಲ್ಲೆ ಇರ್ ಬರೆದು ಪತ್ತ ಬಲ್ಲೆ ಓವು ಎಂಕ್ಲ ಕಟ್ಟು ಜೇಬ ನಮ್ ಜೋಲನ್ನ ಕಟ್ಟೊಡೆವು ನಾನು ದೆತ್ತನೆ ಲೋನ್ ಕಟ್ಟಡಿ ಈರಳೆ ಗೊತ್ತುಂಡು ಜಾನ್ನ ಈರಳೆ ಗೊತ್ತುಂಡು ಅವು ಏರ್ ದೆತ್ತುನ ನೆಟ್ ಮಾನವರಿಗೆ ಬಾರಜ್ಜಿ ನೆಟ್ ಒಂದು ಗೋಲ್ ಮಾನ ನಡ್ತಾರನೆ ಎಂಕ್ಲು ಉಂಟಾದನ ಬೇರೆ ಗೊತ್ತಾ ದೇವರ ಕುದರ ಅನ್ನ ಅಪ್ಪೆ ಮಂಜುನಾಥೆ ಚಂದ್ರನಾಥೆ ಮನ್ಪುನು ಲೋನ್ ಕೊರ್ಪುನ ಈ ನಮ್ಮನೆ ಮಂಜ ಅನ್ಪಾರ ದೇರೆ ಗೊತ್ತುಂಡು 5 ಲಕ್ಷ ಲೋನ್ ದೆಪ್ಪುನ ಗೊತ್ತು ಜನ ಎಂಜಿನ ಗೊತ್ತುಂಡು ಸಂಗೋಡಿ ಇತ್ತೊಂದು 24 ವರ್ಷ ಸಂಗೋಲಿ ಇತ್ತೊಂದು ಸಮಸ್ಯೆ ಶುರು ಅಮ್ಮನ ಅಮ್ಮ ಅಮ್ಮನ ಇಟ್ಲ ಸುಮಾರು ಉಂಟಾಗ್ತದೆ ಎಂಕ್ ಲೆಕ್ಕ ಬಾರ್ದು ಕರೆಕ್ಟ್ ಎಂಕ್ ಅಪ್ಪಗ ಇಂಕ್ಲೆ ಪ್ರಶ್ನೆ ಬಾಂಡ ರೈಟ್ ಇಜ್ಜಂಡು ಪ್ರಶ್ನೆ ಬಾಂಡ ಅಂಗಡಿ ಅಂದ್ರೆ 85,000 ಲೋನ್ 23 ವರ್ಷ ಎಂಚ ದಿಯಾರು ಓಪನ್ ಅಪ್ಪಗ ಆತು ಗೊತ್ತಿತ್ತನೆ ಲೋನ್ ದೆತ್ತನ 5 ಲಕ್ಷ ಲೋನ್ ದೆಪ್ಪಡ ನಂತರ ನಿಗ್ಲೆ ಅಮ್ಮನೆ ಏಪ ಲೋನ್ ಸಂದನ ಉಂಡತ್ತೆ 85,000 ಉಂಡತ್ತೆ ಸರ್ ಅವು ಇಪ್ಪನಾಯನ 1 ಲಕ್ಷ ದೆತ್ತದಾರತ ಅಂದು ಹೋದೆತ್ತನೆ ಹೋದೆತ್ತನೆ ಅವಲ್ಲಿ 2 ಲಕ್ಷ ಇಪ್ಪನಾಯನ 1 ಲಕ್ಷ ಪೀರ ದೆತ್ತಾರತ ಜಗಳ ಮಲ್ತದ ದಯ ಅವ ಆಲ್ತದೆ ಕಾಲ್ ಬರ್ತುಂಡು ದಯ ಕಾಲ್ ಬರ್ತುಂಡು ಮೇಡಮ್ ಕಾಲ್ ಉಂಟು ದೆಪ್ಪುಡು ನಿಗ್ಲ ಅರ್ಜೆಂಟ್ ಜಗಳ ಅಂತಿದೆ ಎಂಕಲ್ನ ಲೋನು ಲೋನು ಸಂದೊಂದು ಬಣ್ಣಾಗ ನಿಖಿಲ್ ದಾದನ ಗುಂಡಿ ಮಾಡುವಾರ ಅಪ್ಪ ಎಂಕ ಐತ ಉತ್ತರ ಕೊರ್ಲಿ ಸರ್ ಸರ್ ಇಡ ಬಳೆ 23 ವರ್ಷ ಬಡ್ಡಿ ತಂದಾರ 3 ವರ್ಷ 23 ವರ್ಷ ಬಡ್ಡಿ ತಂದಾರ 23 ವರ್ಷ ಸರ್ ಮುಗಿತು ನಿಗ್ಲು ಕೋರ್ಟ್ ನೋಟಿಸ್ ಕಟ್ಟಬಿಟ್ಟು ಆಪುಜಿಂದ ನಿಗ್ಲ ನೆಟ್ಟಲ್ಲ ಸೀಲ್ ಬಾರ್ದು ಕೊರ್ಲೆ ಕಟ್ಟೋಡು ಕೊರ್ಲೆ ಅಕ್ಕಲೆ ಇಂಚಿನ ಕಾಲ ಎಂಕ್ಲ ಐನ್ ಬರ್ತನತ್ತಿ ಕೋರ್ಟ್ ನೋಟಿಸ್ ಕೊರ್ರಾಗ ಐಕ್ ಬರ್ತನತ್ತಿ ಎಂಕಲೆ ಜಾಣ ಮನವರಿಕೆ ಕರೆಕ್ಟ್ ದಾದನ ಏರಡ ಧರ್ಮೋಗ ಮಂಡೆ ಆಲ್ ಮಂತ ನಿಕ್ಲ ನಾಲ್ ಮನ್ಪುಣ ಬರ್ತಿ ಇದಾಗ ಗೊತ್ತ ನಾವೇ ಯಾರಿಂದ ಮಾಡಿ ಎಂಕಲ್ ಊರ್ದಾಗ ಎಲ್ಲ ಅಂಚ ಇಂಚ ಅಂದ ನಿಕ್ಲೇನ ಏರೋರಿ ಪಂಡದು ಕೊಡ್ತೇನೆ ನಿಕ್ಲದ ಆಲಾಪಾರು ಎಲ್ಲ ಕಟ್ಟೋಡು ನನಗೆ ಬಂಗ ಐಕೊಂಜಿ ಪನ್ಕ ವಿಷಯ ಪಂಡು ಕೊಡ್ಪ ಇದೆ ಯಾನೇ ಉದಾರ ಇದು ಯಾನೇ ಪನ್ಪ ನೀರು ಸಾಲ ಕಟ್ಟೋಡ್ಚಿ ಇಂದು ಮುಲ್ ಗುಂಡಿ ಕೂರ್ನೇರು ಏನ ಪರ್ಮಿಷನ್ ಏನ್ ಪನ್ಪುನ ಈಗ ಕಟ್ಟೋಡ್ಚಿ ಬಡ್ಡಿ ಏತ್ ಅದ ಒಂಜಿ ಒಂಜಿ ಬಡ್ಡಿ ಏತ್ ಪರ್ಸೆಂಟ್ ಬುಂಡಿ ಅದು ಇದು ಒಂಜಿ ಕಂತು ಕಡಿಮೆ ಏತ್ ಬಡ್ಡಿ ಪಾಡುವಾರ ಲೆಚ್ಚ ಅವಲ್ನೆ ಅಂದ್ ಏತ್ ಏತ್ ಬುರು ಅಂದಾಜ್ ಏತ್ ಬುರು ಅವು ಇಪ್ಪ ನಿಗ್ ಲೆಕ್ಕ ನಿಗ್ಲ ಲೆಕ್ಕ ಮಲ್ನೆ ಎಂಕ್ಲೆ ಏತ್ಲ ಗೊತ್ತಿಪ್ಪು ಎಂಕ್ಲೆ ಜಾಸ್ತಿ ನಿಗ್ಲೆ ಗೊತ್ತಿಪ್ಪು ಗೊತ್ತಂಡಿ ಅತ ನಿಗ್ಲಿ ಅವು ಎಕ್ಸ್ಟ್ರಾ ಬಡ್ಡಿ ಎಕ್ಸ್ಟ್ರಾ ಬಡ್ಡಿ ಮೆಸೇಜ್ ಕಡಪಡ್ಲಿ ವಾರ ವಾರ ಏತ್ ಪೂರ್ಣ ಕಡಪಡ್ಲಿ ವಾರ ವಾರ ಏತ್ ಪಾಡ್ವಾರ ಅವು ಕಡಪಡ್ರಾಗಿ ವಾರ ವಾರ ಪೂರ ಕಡಪುರ ಈ ಕಂತು ಮಾಡು ಪೂರ ಕಡಪುರ ಈ ಕಂತು ಮಾಡು ಈ ಬಣ್ಣ ಜನಕ್ಕಲ್ಲ ಅಂಕಲ್ ಪೂರ ಈ ಬಣ್ಣ ನೀರ್ ಎಂಚಿನೇ ವೆಚ್ಚ ಆತ ನೀರ್ನ ಕಾಯ್ದು ಲೋನ್ ಕೊಡ್ತಾರೆ ಇದು ಬೊಕ್ಕ ಗ್ರೂಪ್ ಹುಡ್ದತ್ತ ಗ್ರೂಪ್ ಹುಡ್ದತ್ತ ಇನ್ಸೂರೆನ್ಸ್ ಉಂಟಾ ಇನ್ಸೂರೆನ್ಸ್ ಅಂತಾರತ ಮೈಕ್ರೋ ಬಜೆಟ್ ಉಂಡು ಮೈಕ್ರೋ ಬಜೆಟ್ ಉಂಡು ಎಂಕಿಲೆ ಇತ್ತವೆ ನೋಟಿಸ್ ಕಡಪಡ್ಲಿ ನೋಟಿಸ್ ಕಡಪಡ್ಲಿ ದುಃಖ ಮೈಕ್ರೋ ಬಜೆಟ್ ಮೈಕ್ರೋ ಬಜೆಟ್ ಭೀಮಾ ಯೋಜನೆ ಮಂತ್ರದ ದುಂಬು ಎಂತ ಬಂದ ಈ ಆರ್ ಟಿ ಸಿ ಒಂಜಿ ಲಕ್ಷ ಜಾಸ್ತಿ ಲೋನ್ ಅವನಿಜ್ಜ ದುಂಬು ಆಪೇದ ಆರ್ ಟಿ ಸಿ ಎಂಕ್ಲೆಗ್ ಆರ್ ಟಿ ಸಿ ಎಂಕ್ಲೆ ಬಡಿದಿನೇಟ್ 2 ಲಕ್ಷ 2 3 ಲಕ್ಷ 5 ಲಕ್ಷ ಲೋನ್ ಎತ್ತೆ ಎಂಕ್ ಆರ್ ಟಿ ಸಿ ಇಲ್ಲ ಎಂಕ್ ಆ ಲೋನ್ ಟಿಕ್ಕೇದನಾ ಮೈಕ್ರೋ ಬಜೆಟ್ ಲ ಭೀಮಾ ಯೋಜನೆ ಎಂಕ್ ಆ ಲೋನ್ ಟಿಕ್ಕೇದನಾ ಸಿಜ್ಜತ ಆರ್ ಟಿ ಸಿ ತುಂಬ ಆರ್ ಟಿ ಸಿ ತೂಪ ಎಂಕ್ ತನಿಖೆ ಅವ್ನು ಬೆಂಗಳೂರು ಗೊತ್ತುಂಡತಿ ಗೊತ್ತಾಪುಂಡು ಪಾಪದಾಯಕಲ ಲೋನ್ ಪರತ್ತೆ ಮೈಕ್ರೋ ಬಜೆಟ್ ಏತ ಜನ ಸಾಮಾನ್ಯ ಮಲ್ತೇವೆ ಅಂಜಿನಗಲ ಈತ ಸಾಲ ದಿಪ್ಪರೆ ಒಂಜಿ ಲಕ್ಷ ಒಂಜಿ ಲಕ್ಷ 2 ಲಕ್ಷದ ಬಾಂಡ್ ಮಾತ್ರ 3 ಲಕ್ಷ ಕೊಡ್ತಾರೆ ಹೆಂಗೆ ಬೇಕಾಡಿದ್ದೆ ಎಂಗ್ಲ ಇತ್ತ 90 ವರ್ಷ 90 ವರ್ಷ ಮೈಕ್ರೋ ಬಜೆಟ್ ಆದ್ರೆ ಲೋನ್ ಲೋನ್ ಕೊಡ್ತಾರೆ ಅತ್ತೆ ಒಂಜಿ ಆರ್ಡರ್ ಅದ್ದ